ರಾಜಕೀಯವಾದ ಊದಂಟಕ್ಕೆ ಕಾರಣಾದಿತ್ತಿನ ಬಂಟ್ವಾಳದ ಇಂದಿರಾ ಕ್ಯಾಂಟೀನ್ ನವೆಂಬರ್ 25ಕ್ಕೆ ಉದೀಪನ ಆಯರೌಂಡು ಕಂದಾಯ ಮಂತ್ರಿ ಆರ್.ವಿ. ದೇಶಪಾಂಡೆ ಉದೀಪನ ಮಲ್ಪುವೆರು. ತುಳುನಾಡದ ಮಾದರಿಡು ಬಡವರಿಗೆ ಒಣಸು ತಿನಸು ಕೊರಪುನ ದಿಟ್ಟಿಡು ಬಂಟ್ವಾಳಡು ಇಂದಿರಾ ಕ್ಯಾಂಟೀನ್ ಕಟ್ಟದಿಡು ರಾಜಕೀಯವಾದ ಊದಂಟಕ್ಕೆ ಕಾರಣಾದಿತ್ತಿನ ಉಂದಿನ ನವೆಂಬರ್ 25ಕ್ಕೆ ಕಂದಾಯ ಮಂತ್ರಿ ಆರ್.ವಿ. ದೇಶಪಾಂಡೆ ಉದೀಪನ ಮಲ್ಪುವೆರು. ಬಂಟ್ವಾಳ ಮಿನಿ ವಿಧಾನಸೌಧದ ಕೈತಲು ರಾಜಮಾರ್ಗವು ಮುಟ್ಟ ಕಟ್ಟೊಂದಿಪ್ಪುನ ಇಂದಿರಾ ಕ್ಯಾಂಟೀನ್ಗೆ ಬರೆಗೋಡೆ ಕಟ್ಟಂಡ ಜನಕ್ಲೆಗ್ ಸಮಸ್ಯೆ ಆಪುಂಡು ಒಂದೇನು ಕಾನೂನು ಮೀರಿದ ಕಟ್ಟೊಂದುಲ್ಲಿருந்து ಬಿಜೆಪಿದ ಪುರಸಭಾ ಸದಸ್ಯರು ಗೋವಿಂದ ಪ್ರಭು ವಿರೋಧ ತೋಜದಿತ್ತೇರು. ಜಿಲ್ಲಾಧಿಕಾರಿಗೆ ದೂರು ಪೋದಿತ್ತೇರು. ಜಿಲ್ಲಾಧಿಕಾರಿ ಸಸಿಕಾಂತ ಸೆಂಥಿಲ್ ಬತ್ತದ ತೂವಿನಿಡಿದ ಬೊಕ್ಕ ಪೊಲೀಸ್ ರಕ್ಷಣೆ ಅಗರಗೋಡೆ ಕಟ್ಟಿರೆ ಪುರಸಭೆ ಕಾರ್ಯಗೂ ಜತ್ತದಿತ್ತೇರು. ಪುರಸಭೆ ಬೊಕ್ಕ ಗುತ್ತಿಗೆದಾರರ ವಿರುದ್ಧ ಬಿಜೆಪಿ ಪ್ರತಿಭಟನೆ ನಡಪಾದಿತ್ತೇರು. ರಡ್ಡ್ ರಾಜಕೀಯ ಪಕ್ಷಗಳಿನ ಪ್ರತಿಷ್ಠೆ ಕಾರಣಾದಿತ್ತನ ಇಂದಿರಾ ಕ್ಯಾಂಟೀನ್ 25ಕ್ಕೆ ಉದೀಪನಗೂ ಸಜ್ಜಾದ.